ಗಾಯ್ಸ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಅಖಿಲೇಶ್ ಶಿಟಿ. ಗಾಯ್ಸ್ ಇನ್ನಿತ ವೀಡಿಯೋದ ವಿಶೇಷದಾದ ಪಂಡ ಯಾನು ಇನಿ ಅಜ್ಜಿಲ್ಲಾಗ ಪೋಂದಿಲ್ಲ ಪಡುಮಲೆ ಕೌಡಿಚಾರದು ಉಲಾಯಿ ಪಡುಮಲೆ ಅಂದೆ ಇಂಚು ಬೊಕ್ಕ ಬ್ರಹ್ಮಕಲಶ ಮಾತ ಅಂಚ ಗಾಯ್ಸ್ ಅಜ್ಜಿ ಮೂರನೇ ಪಂಡದಿತ್ತೇರಿ ಈ ಚೌತಿಗೆ ಬಲ್ಲ ರಡ್ಡು ದಿನ ರಜೆ ಉಂಡತ ಅಂಚ ಗಾಯ್ಸ್ ಎಂತ ಅಜ್ಜಿಲಾಡೆ ಪೋಂದಿಲ್ಲ ಪುತ್ತೂರು ಹಿಡ್ದು ಸೀದಾ ಮೈನಾಡ್ಕ ಸ್ಟಾಪ್ ಜತ್ತದು ಅಜ್ಜಿಲ್ಲಾಗ ಪೋಂದಿಲ್ಲ ಅಜ್ಜಿಲ್ಲಡೆ ಪೋದು ದೊಡ್ಡ ಮತ್ತು ಪಾದಿರ್ದು ನಾನು ಸೀದಾ ದೇವಸ್ಥಾನಕ್ಕೆ ಹೋಗ್ತೀನಿ ಅಂಚನೆ ಗಾಯ್ಸ್ ಎನ್ನ ಯೂಟ್ಯೂಬ್ ಗೇರ್ ಮತ್ತು ಸಬ್ಸ್ಕ್ರೈಬ್ ಆಗ್ತದೆ ಜರ ದಮಲ್ತಿತ್ತು ಸಬ್ಸ್ಕ್ರೈಬ್ ಮಾಡ್ಪ್ಲೆ ಲೈಕ್ ಮಾಡ್ಪ್ಲೆ ಶೇರ್ ಮಾಡ್ಪ್ಲೆ ಕಮೆಂಟ್ ಬಲೆ ಗಾಯ್ಸ್ ರೀಚ್ ಗಾಯ್ಸ್ ಇತ್ತೆ ಅಜ್ಜಿದ ಪಾತ್ರೆಗೆ ದಾನ ದೊಡ್ಡ ಎಡ್ಡೆ ಆನ ಚಾ ದೋಸೆ ಚೌತಿ ರಜ ಬಸ್ಸು ಯಾವುದು ನಿಮಗೆ ಎಂಕಿತ್ತ ಬಸ್ ಪತ್ತೆ ಕಾಲದ ಬಸ್ ದಿಕ್ಕನು ಅಂಚ ಆಂಡ ಚಾಮಂತ ಬರ್ದಾನ ಅದ ಹಾಂ ಅಂಚ ಬಾ ಬಚ್ಚ ಸಹಿತ ಉಂಟು ಚೂರು ಪುರ್ತಾಯಿ ಬೊಕ್ಕ ಬೊಕ್ಕ ನಾನು ಬಿದ್ದಾನೆ ಗಾಯ್ಸ್ ಎಂತ ದೇವಸ್ಥಾನಕ್ಕೆ ಮತ್ತು ಪೂದು ಬತ್ತದು ಚೂರು ಹೊಡ್ತಂತಿದ್ದ ಗಂಟೆ ಐನಾರ ಒಂದು ಬರ್ತಂದು ಅಂಚೆ ಗಾಯ್ಸ್ ಇತ್ತೆ ನನ್ನ ಶೋಭಾಯಾತ್ರೆ ಜೊತೆ ಶೋಭಾಯಾತ್ರೆಗೆ ಪೋಂದಿಲ್ಲ ಬಲೆ ಗಾಯ್ಸ್ ನಮ್ಮ ಒಟ್ಟಿಗೆ ಸೇರೋಣ ಬಲೆ. by USB drive. All the single lovers, are you ready for the jam? 3, 2, 1 more jam.
ಸೈಡ್ ಬಿಟ್ಲೆ ಮಾಡ್ತಾರೆ ಸೈಡ್ ಬಿಡ್ಲೆ ಬಲ್ಲೆ ಬಲ್ಲೆ ಬಲ್ಲಾಂಚಿ ಹೋಗ್ಬಿಡುದು ಎತ್ತಿಗೆ గోవిందారి గోవిందా గోవిందా గోవిందారి గోవిందా గోవిందా ಒಂದು ಬತ್ತಿ ಬಿಸಿ ಇರ್ಬೋದು Thank you.